ಪೂರಗ್ಲೆಲ ಸೊಲ್ಮೆಲು ಯಾನು ಚಂದ್ರಿಕಾ ನಿಕ್ಲೆನ್ ಮಾತರೆನ್ಲ ಮೋಕೆಡು ಎತ್ಕೊನೊಂದುಲ್ಲೆ. ಇನಿ ನಮ್ಮ ಪುಳಿ ಕೊದ್ದೆಲು ಮಲ್ಪುಗ ಮಸ್ತ್ ಶೋಕ ಆಪುಂಡು. ಕಡೆ ಮುಟ ಸ್ಕಿಪ್ ಮಲ್ಪನಿತ್ತುಲೆ ದೇವಸ್ಥಾನದ ಒಣಸುಡು ಪುಳಿ ಕೊದ್ದೆಲು ಇಪ್ಪುಂಡೆ ಅವೇ ನಮ್ಮ ಇಲ್ಲಡು ರುಚಿಕರವಾದ ಎಂಚ ಮಲ್ಪುನಂದು ತೂಕ. ಮುಲ್ಪೇನು ಕುಂಬಡದೆತ್ತುಂದೆ ಒಂದಿನಿತ್ತೆ ಐತ ಚೋಲಿದೆತ್ತದು ಮೂರ್ದು ಕೊಣಪೆ ಒಂತೆ ಮಲ್ಲ ಪೀಸೆ ಅನ್ ಮುಲ್ಪ ತೊಲೆ ಇಂಚ ಮಲ್ಲ ಪೀಸೆ ಮೂರು ನೋಡು. ಕೊದ್ದೆಲ್ ಪಂಡವು ಪೀಸ್ ಮಲ್ಲ ಇತ್ತನೇ ಶೋಕ ಆಪುಂಡು. ಒಂಜೊಳೆ ನಿಕ್ಲೆ ಮಲ್ಲ ಪೀಸ್ ಇಷ್ಟ ಇಜ್ಜಿಂದಾಂಡ ಬೊಡಣ ಅಂತೆ ಎಲ್ಲೆ ಪೀಸಲ ಮಲ್ತೊಣಲಿ. ಇತ್ತೆ ಕುಂಬಡ ಮೂರ್ದಿ ದಾಂಡಿ ಅನ್ನ ಅರ್ಧ ಕುಂಬಡ ದೆತ್ತುಂಡೆ. ನಾನೊಂಜಿ ಪ್ಯಾನ್ ಗ್ಯಾನ್ ಒಂತೆ ಮುಂಚಿ ಪಾಡೊಂದುಲ್ಲೆ. ತುಲಿ ಮುಂಚಿ ಮುಂಚಿ ನಮ್ಮ ಪೊತ್ಪೊಡು. ಖಾರ ನಿಕ್ಲನುಸಾರ ನಿಕ್ಲು ಪಾಡೊನ್ಲೆ. ಕೆಲವರಿಗೆ ಖಾರ ಚಪ್ಪೆ ಬೋಡು, ಕೆಲವರಿಗೆ ಖಾರ ಜಾಸ್ತಿ. ಆಂಡ ಕೊದ್ದೆಲಂತೆ ಮೀಡಿಯಂ ಖಾರ ಇತ್ತನೇ ಎಡ್ಡೆ ಆಪುಂಡು. ಐಕ ಕಡಲೆಬೇಳೆ ಉರ್ದಬೇಳೆ ಒಂತೆ ಬೊಲ್ದೆ ಎನ್ಮೆ ಒಂದು 4 ಎಡ್ಡೆ ಮುಂಚಿ ಬೊಕ್ಕ ಮೆತ್ತೆ ಒಂತೆ ಬೇರ್ಸೊಪ್ಪು ಪಾಡ್ದು ನಮ್ಮ ಒಂದೇನು ಪೊತ್ಪುಗ. ಅರ್ಧ ಅರ್ಧ ಚಮಚ ಯಾವು ಮೆತ್ತೆ 1/4 ಚಮಚ ಎಡ್ಡೆ ಮುಂಚಿ ಒಂಜಿ 10 ಯಾವು ಬೊಕ್ಕ 1 ಚಮಚ ಜೀರಿಗೆ ಒಂಜಿ 3 ಚಮಚದಾತು ಕೊತ್ತಂಬರಿ ಬೊಕ್ಕ ಹಿಂಗಲ ಮುಲ್ಪ ಪಾಡೊಂದುಲ್ಲೆ. ಉಂದೆಲ್ಲ ಪಾಡ್ದು ನಮ್ಮ ಚೋಕು ಗಮ ಬನ್ನೆಟ ಪೊತ್ಪುಗ. ಎಣ್ಣೆ ಒಂಜೇ ಚಮಚ ಯಾವುಂಡು ನಮ್ಮ ಶುರುಕು ಪಾಡ್ನ ನನೊರ ಎಣ್ಣೆ ಪಾಡ್ನ ಅಗತ್ಯ ಇಜ್ಜಿ. ಉಂದೆನ ಎಡ್ಡೆ ಗಮ ಬನ್ನೆಟ ಪೊತ್ತುದ ಹಾಕಿನ ಒಂದು ಚಪ್ಪೆ ಆವಡು. ಇತ್ತೆ ಒಂದೇನ ಒಂಜಿ ಮಿಕ್ಸಿ ಜಾರುಗ ಪಾಡ್ದು ಸಣ್ಣ ಕಡೆವಡು, ಚೂರು ನೀರು ಪಾಡ್ದು ಒಂದೇನ ಸಣ್ಣ ಕಡೆವಡು. ಇತ್ತುಲೆ ಒಂದು ಸಣ್ಣ ಅಂಡ್ ಮಸಾಲ. ಇತ್ತೆ ನಮ್ಮ ನೆಕ್ಕ ತಾರೈ ಪಾಡುಡು. ಎನ್ನ ಕೈಟ್ ಒಂಜಿ ರಡ್ಡು ಪುಂಡಿದಾತ ತಾರೈ ಪಾಡೊಂದುಲ್ಲೆ. ಸುರುಕೆ ತಾರೈ ಪಾಡ್ರಿ ಪೂರ್ಚಿ. ಇತ್ತೆ ದಯಪಣ ನಮ್ಮ ತಾರೈನು ಮಸ್ತ್ ಸಣ್ಣ ಕಡೆವರೆಗೆ ಇಜ್ಜಿ ಮುಲ್ಪ ಹದ ಸಣ್ಣ ಅಂಡ ಯಾವು ತುಲೆಯನ್ನು ಕಡೆದು ಪದಾರ್ಥ ನಿಗ್ಲಿಗಿತ್ತೆ ತೋಚ್ಪಾವೆ ಏತು ಸಣ್ಣ ಅವಡೊಂದು. ಇಂಚ ತುಲೆ ನಮಕ್ ಕೈಕ್ ತಿಕ್ಕೊಡು ಇಂಚ ತಾರೈ ಮಸ್ತ್ ಸಣ್ಣವರೆಗೆ ಬಲ್ಲಿ. ಇತ್ತೆ ಒಂದು ಮಸಾಲ ರೆಡಿ ಆಂಡ್. ನಾವಿತ್ತೆ ಒಂಜಿ ಪಾತ್ರೆಗೆ ಒಂತೆ ನೀರು ಪಾಡ್ದು ಐಕ್ ಒಂಜಿ ಟೊಮೆಟೊ ಒಂದು ತುಂಡು ಬೆಲ್ಲ ಒಂತೆ ಪುಳಿ ಪುಳಿಲ ಜಾಸ್ತಿ ಪಡೊಚ್ಚಿ ಒಂತೆ ಅವು ಬೆಲ್ಲ ಬೋಡಂಡ ಜಾಸ್ತಿ ಮಲ್ತೊನೊಲಿ. ಕೆಲವರೆ ಚೀಪ್ ಎಡ್ಡೆ ಇಷ್ಟ ಎಪ್ಪುಂಡು ಕೊದ್ದೆಲ ಅಂಚಾದು. ಉಪ್ಪುಲ ಮಂಜಲ್ದ ಪುಡಿ ಚೂರು ಪಾಡ್ದು ಒಂದೇನು ಕೊದ್ದೆರಿಗೆ ಮುಚ್ಚಳ ಮುಚ್ಚಿದು ದೀಕ. ಇತ್ತದೊಲಿಂದು ಶೋಕು ಕೊದಿ ಬರೊಂದುಂಡು. ಇತ್ತೆ ನಮ್ಮ ಮೂರ್ದಿ ಇತ್ತಿನ ಕುಂಬಡನಕ್ಕೆ ಪಾಡುಡು. ಕೆಲವರಿಗೆ ಕೊದ್ದೆಲು ಚೀಪೆ ಇತ್ತಂಡ ಇಷ್ಟ ಆಪುಂಡು. ಅಂಚ ಇತ್ತಿನಗುಲು ಬೆಲ್ಲ ಚೂರು ಜಾಸ್ತಿ ಪಾಡೊನೊಲಿ. ಬೊಕ ಮಸ್ತ್ ಖಾರ ಮಲ್ಪೊಡ್ಚಿ ಕೊದ್ದೆಲು. ಇತ್ತೆ ಒಂದೇನು ಬೆರೆದು ಮುಚ್ಚಳ ಮುಚ್ಚಿದು ಬೇಯರಿ ಬುಡ್ಕ. ತುಲೆ ಇತ್ತೆ ಒಂದು ಕುಂಬಡ ಬೇಯ್ತುಂಡು. ಒಂದೇ ತುಲೆ ನಮ್ಮನ್ನು ತೂಕ ಬೇಯ್ತುಂಡ ಇಜ್ಜಂದು ತುಲೆ ಬೇಯ್ತುಂಡು ಕುಂಬಡ. ಇತ್ತೆ ನಮ್ಮ ಮಸಾಲನ್ನೆಕ್ಕ ಕೂಟುಗ. ಇತ್ತೆ ಅವೇ ಮಿಕ್ಸಿ ಜಾರಿಗೆ ಒಂಜರೆ ಲೋಟದಾತು ನೀರು ಪಾಡ್ದು ಅವೇನು ಇಂಚ ಬೆರವಡು ಶೋಕು. ತುಲೆ ಈತ ಹದ ಮಸ್ತ್ ತೆಲ್ಪ್ ಮಲ್ಪರೆ ಪೂರ್ಚಿ. ನಮ್ಮ ಮುಲ್ ಕೊದ್ದಿಯಲ್ ಮಲ್ತೊಂದುಲ್ಲ. ಏನೊಂದು ಚೂರು ನೀರು ಪಾಡೊಂದುಲ್ಲ ಒಂಚೂರು ದಪ್ಪ ತೋಜುನ ಅಂಚ. ಉಪ್ಪು ಪೂರ ಇತ್ತೆ ತೂದು ನಮ್ಮ ಬೋಡಣ ಕಮ್ಮಿ ಇತ್ತಂಡ ಪಾಡೊನುಲಿ. ಈತ ಹದ ಇಪ್ಪಡು ಕೊದ್ದಿಯಲು. ಈತ ನಮ್ಮ ಮುಚ್ಚಲ ಮುಚ್ಚಿದು ಒಂದೇನು ಎಡ್ಡೆ ಕೊದ್ದರೆ ಬುಡುಡು. ದಯಪಣ್ಣೊಂದು ಎಡ್ಡೆ ಕೊದ್ದಿಗಿನ ಕೊಡೊಂಚೂರು ದಪ್ಪ ಆಪುಂಡು ಅಂಚ. ಇತ್ತೆ ಒಂದು ಎಡ್ಡೆ ಕೊದಿ ಬರೊಂದುಂಡು, ಎಡ್ಡೆ ಕಮ್ಮೆನೆಲ್ಲ ಬರೊಂದುಂಡು. ನಮ್ಮ ದೇವಸ್ಥಾನ ಪೋಂಡ ಇಂಚ ಕೊದ್ದೆಲ್ಲ ಕಮ್ಮೆನೆ ಪುಂಡವೇ ಕಮ್ಮೆನ ಖಂಡಿತ ನಿಗ್ಲು ಇಂಚವರ ಇಲ್ಲಲು ಟ್ರೈ ಮಲ್ಪ್ಲೆ. ಇತ್ತೆ ಗ್ಯಾಸ್ ಬಂದ್ ಮಲ್ತಾಂಡು ಕಜಿಪುದ. ಇತ್ತೆ ನಮ್ಮಂಜಿ ಒಗ್ಗರಣೆ ಪಾಡ್ಗ. ಒಗ್ಗರಣೆಗೆ ಮುರಂಜಿ 3 ಚಮಚದಾತ ಎಣ್ಣೆ ದತ್ತೊಂಡೆ ಬೊಕೊಂತೆ ದಾಸಿಮಿ ದಾಸಿಮಿ ಪುಡಕಿನ ನಮ್ಮ ಒಂಜಿ ಕೆಂಪು ಮುಂಚಿ ಬೇರ್ ಸೊಪ್ಪು ಪಾಡ್ಗ. ಅವೆಡ್ ಬೊಕ್ಕ ಚೂರು ಇಂಗದ ಪೌಡರ್ ಮುಲ್ಪ ಪಾಡುಡು. ಹಿಂಗನ ನಿಗುಲು ಸ್ಕಿಪ್ ಮಲ್ಪೊಡ್ಚಿ. ಈ ಕೊದ್ದೆಲು ಹಿಂಗ್ ಮೇನ್ ಅವಿತ್ತನೇ ಕಮ್ಮೆನ ಬಾರಿ ಶೋಕಾದು ಬರ್ಪುಂಡು. ಇತ್ತೆ ಒಗ್ಗರಣೆ ರೆಡಿ ಆಂಡ್ ನಮ್ಮ ಸುರುಕೆ ಜಾದಿ ಇತ್ತಿನ ಕಜಿಪುಗು ಈ ಒಗ್ಗರಣೆನ ಪಾಡ್ದು ಮುಚ್ಚಲ ಮುಚ್ಚಿದ ಒಂಜಿ 2 ನಿಮಿಷ ಬುಡ್ಕ. ಇದ್ದ ತುಲೆ ಎಡ್ಡೆ ಆ ಒಗ್ಗರಣೆ ದೊಟ್ಟು ಆ ಕೊದ್ದೆಲ್ದ ಘಮ ಇಡೀ ಇಲ್ಲಗ್ ಬರೊಂದುಂಡು. ನಿಕ್ಲೆ ಖಂಡಿತ ಇಷ್ಟ ಆಪುಂಡು. ನಿಗ್ಲೋರ ಖಂಡಿತ ಇಂಚ ಟ್ರೈ ಮಲ್ಪ್ಲೆ. ಇಷ್ಟ ಲೈಕ್ ಕಮೆಂಟ್ ಮಲ್ಪರೆ ಮರಪೊಡ್ಚಿ. ಅಂಚನೆ ನಿಗ್ಲ ಫ್ಯಾಮಿಲಿ ಫ್ರೆಂಡ್ಸ್ ಅಂಚನೆ ನಿಗ್ಲವೇ ಸೋಷಿಯಲ್ ಮೀಡಿಯಾ ಇತ್ತನ ಇಟ್ಟು ಶೇರ್ ಮಲ್ತು ನಮ್ಮ ತುಳು ಚಾನಲ್ಗೆ ಸಪೋರ್ಟ್ ಮಲ್ಪ್ಲೆ. ಇತ್ತ ತುಲೆ ಒಂದು ಗಟ್ಟಿ ಆತನು ಅಂತೆ ಕೊದ್ದೆಲು. ಇತ್ತ ನಮ್ಮ ಒಂದೇನು ಬೊಳಂತೆ ನುಪ್ಪು ದೊಟ್ಟುಗಂತೂ ಬಾರಿ ಪಂತಿನ ಒಂದು ಕೊದ್ದೆಲು. ಎಂಕ್ ಬೊಳಂತೆ ನುಪ್ಪು ದೊಟ್ಟು ಇಷ್ಟ. ಪಕ್ಕ ದೇವಸ್ಥಾನಡು ನಮ್ಮ ಎಂಚ ಕೊದ್ದೆಳು ಬೊಳಂತೆ ನುಪ್ಪು ದೊಟ್ಟಿಗೆ ಉನ್ಪನ ಅಂಚನೆ ಮುಲ್ಪಲೆಯನ್ನು ಮಲ್ತದೆ. ಮಸ್ತ್ ಶೋಕಾತಂಡು. ಇಷ್ಟ ಲೈಕ್ ಶೇರ್ ಮಲ್ತು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಸೋಲ್ಮೆಲು.